ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 29/23 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ ಮಧುರ ಜೋಕ್ಲೆ ನಿಕ್ಲಿನ ಸಂಘದೋಷಡ್ದು ಮಸ್ತ್ ಸಂಭಾಲನೆ ಮಲ್ತೊನಡಾಪುಂಡು. ದೇಪಂಡ ಸಂಘದೋಷಡು ಬರ್ಪು ನಿರ್ದವರನೆ ಉಲ್ಟಾ ಕರ್ಮಲಾಪುಂಡು. ಬಾಬನ ನೆನಪು ಮರೆತು ಪೋಪುಂಡು. ಪ್ರಶ್ನೆ: ವಾ ನಡವಳಿಕೆದ ಆಧಾರದ ಮಿತ್ತ ನಿಕುಲು ಜೋಕುಲು ತಮ್ಮ ಸ್ಥಿತಿನ ದುಂಬುಕೊನೆಯರೆ ಸಾಧ್ಯ? ಉತ್ತರ: ಒಂಜು ವೇಳೆ ಪಾಂಡಲ ತಪ್ಪಾಪುಂಡು ಪಂಡ ಬಾಬನೊಟ್ಟಿಗೆ ಕ್ಷಮೆಕೇನು ನಾ ನಡವಳಿಕೆ ಅಂಡಲ ಬೋಡಾಪುಂಡು. ಬಾಬಾ ತಪ್ಪಾಂಡು ಬಂದು ಪನುಡು ಇಂದಿಟ್ಟು ಒಂತೆಲ ಸಹ ದೇಹಾಭಿಮಾನ ಬರ್ರೆಬಲ್ಲಿ ಇಂದಿರ್ದು ನಿಖಲ್ನ ಸ್ಥಿತಿ ದುಂಬು ಪೋಂದು ಪೋಂಡು. ಬಾಬನೊಟ್ಟಿಗೆ ಸತ್ಯ ಹೃದಯದ ಕ್ಲಾಪುನನೆ ಏರುಣ ಕಲೆಕ್ ಆಧಾರವಾದುಂಡು. ಏಪಲ ಯಾನೆ ಬುದ್ಧಿವಂತೆ ಬಂದು ತೆರಿಯುಂಟಬಲ್ಲಿ ಪ್ರತಿಯೊರಿ ಎರ್ದುಲ ತಪ್ಪಾಪುಂಡು ದೇಪಂಡ ನಲ್ಲ ಏರ್ಲ ಪರಿಪೂರ್ಣ ಆದಿಜ್ಜೇರು. ಗೀತೆ: ಎಂಕುಲು ಆ ಮಾರ್ಗದ ಲೆಕ್ಕ ನಡಪೋಡಾಪುಂಡು. ಓಂ ಶಾಂತಿ. ಎಂಚಿನ ಆಂಡಲ ಕೇನೋ ಪನೋಡಾಪುಂಡು ಆ ಲೆಕ್ಕೊರ್ದು ಓಂ ಶಾಂತಿ ಬಂದು ಪನ್ಪುನವು ಎಡ್ಡಾಯದುಂಡು. ಆತ್ಮಗೂ ತನ್ನ ಸ್ವಧರ್ಮನು ತೆರಿಪೋಡಾಪುಂಡು ಬಾಬಲ ಸಹ ಪನ್ಪೆರು. ಎಂಕುಲು ಶಾಂತ ಪಂದು ಶಾಂತಿ ದೇಶದ ಕುಲಾದುಲ್ಲ ಪಂದು ನಿಕುಲ ಸಹ ಮೂಲತಃ ಆತ್ಮ ಆದುಲ್ಲರು. ನಿಕುಲ ಸ್ವಧರ್ಮ ಶಾಂತಿ ಆದುಂಡು. ಇಡೀ ಪ್ರಪಂಚಲ ಶಾಂತಿ ಶಾಂತಿ ಪನಂದುಪುಂಡು. ಅಂಡ ಒಯ್ಕ್ ಶಾಂತಿ ಬಂದು ಲೆಪ್ಪೋಡಾಪುಂಡು ಪನ್ಪುನೇನು ಏರ್ಲ ತೆರಿಯೊಂದಿಜೇರು. ಮುಲ್ಪದ ಲಡೈ ಕಲಹಲು ಶಾಂತವಾದ ಬುಡಡು ಬಂದಕುಲು ತೆರಿವೇರು. ಅಂಡ ಆ ಶಾಂತಿ ಅಂತೂ ವಾ ಕೆಲಸಗುಲ ಬರ್ಪುಜಿ. ಇಲ್ಲಲು ಸ್ತ್ರೀ ಪುರುಷರು ಪೇರು ಪಂಡ ಕೆಲವರು ಲಡೈ ಮಲ್ಪೇರು ನನ ಕೆಲವರು ಇಜ್ಜಿ ಐದವರ ಅವು ಶಾಂತಿ ಆಂಡೆ. ಶಾಂತಿ ಬೇತೆ ವಸ್ತುವಾದುಂಡು. ಶಾಂತಿ ಅಂತೂ ಆತ್ಮದ ಸ್ವಧರ್ಮವಾದುಂಡು. ಅಂಚೆನೆ ಬಾಬನ ಸ್ವಧರ್ಮಲ ಶಾಂತಿಯಾದುಂಡು. ಆತ್ಮದ ಅಪ್ಪ ಏರು ಪರಮಪಿತ ಪರಮಾತ್ಮ. ಆರ್ನ ಧರ್ಮ ಓವು ಆರ್ನ ಧರ್ಮಲ ಶಾಂತಿಯಾದುಂಡು. ಪರಮಪಿತ ಪರಮಾತ್ಮ ಶಾಂತಿದ ದೇಶದ ಪುನಾರಾದುಲ್ಲೆರು. ಎಂಕುಲ ಸಹ ಅಲ್ಪೆತ್ತ ಐನಡ್ದವರ ಏರೆ ಬರಡು ತೆರಿಪಲೆ. ನಿಕುಲು ಸ್ವಧರ್ಮ ಶಾಂತಿಯಾದುಂಡತ್ತೆ. ನಿಕುಲು ಮೂಲತಃ ಅಲ್ಪದ ನಿವಾಸಿಯಾದುಲ್ಲರು. ಮುಲ್ಪ ಪಾತ್ರನ ಅಭಿನಯ ಮಲ್ಪೆರೆ ಬೈದರು. ಶರೀರದ ಮುಖಾಂತರ ಪಾತ್ರನಂತೂ ಅಭಿನಯ ಮಲ್ಪೊಡೆಯಪುಂಡು. ವಾಸ್ತವಡು ಶಾಂತಿಗಾದ ಕಾಡುಗು ಪೋಪುನ ಅವಶ್ಯಕತೆಲ ಇಜ್ಜಿ. ಆತ್ಮಗೂ ತನ್ನ ಸ್ವಧರ್ಮದ ಬಗ್ಗೆ ಗೊತ್ತಾಪುಂಡು. ಆತ್ಮಲ ಸುಸ್ತಾನಗ ರಾತ್ರಿಡು ಅಶರೀರಿಯಾದ ಶಾಂತವಾದ ಬಿಡ್ಪುಂಡು. ರಾತ್ರಿಡು ತೊಂಜಿ ಶಾಂತಿ ಇಪ್ಪುಂಡು. ಬುಲ್ಪುವನಗ ಶಬ್ದ ಶುರುವಾದ ಬಿಡ್ಪುಂಡು. ಅವು ಹದ್ದದ ದಿನ ರಾತ್ರಿಯಾದುಂಡು. ಆತ್ಮ 84 ಜನ್ಮದ ಪಾತ್ರನ ಅಭಿನಯ ಮಲ್ತದು ಸುಸ್ತಾದ ಬಿಡ್ಪುಂಡು. ಆಯ್ನೆದವರ ಪಿರತಿರ್ಗದು ಶಾಂತಿಧಾಮಗು ಪೋಡು ಪಂಡು ಪನ್ಪುಂಡು. ಶಾಂತಿಧಾಮ ಬೊಕ್ಕ ಸುಖಧಾಮನು ನೆನಪು ಮಲ್ಪುಲೆ ಪಂದು ಬಾಬಾ ಸಹ ಪನ್ಪೆರು. ಸುಖಧಾಮುಡು ಕುಳುದು ನೆನಪು ಮಲ್ಪೊಡಾಪುಂಡೆ. ದುಃಖ ಧಾಮುಡು ಅಶಾಂತಿ ಧಾಮುಡೆ ನೆನಪು ಮಲ್ಪೊಡಾಪುಂಡು. ಆಯ್ನೆರ್ದವರ ಬಾಬಾ ತಿರಿಪೆರು ಜೋಕುಲೆ ಇತ್ತೆ ನಾಟಕ ಪೂರ್ಣಾಂಡು. ನಿಕುಲು ಇಲ್ಲಗು ಪೋಡಾಪುಂಡು ಕುಡ ನಿಕ್ಲೆಗೋಸ್ಕರ ಶಾಂತಿಲ ಉಂಡು ಬೊಕ್ಕ ಸುಖಲ ಉಂಡು. ಯಾನು ಮಾರ್ಗದರ್ಶಕ ಆದುಲ್ಲೆ ನಿಕ್ಲೆನ ಪಿರತಿರ್ಗದು ಸತ್ಯ ಯಾತ್ರೆಡು ಲೆತ್ತೊಂದು ಪಾಯರೆ ಬೈದೆ ಪಣದು ಬಾಬಾ ತಿರಿಪೇರು. ಶಾಂತಿಧಾಮದ ಮಾರ್ಗದರ್ಶಕರ್ಲ ಒರಿಯಾದುಲ್ಲೇರು. ಅತ್ತನ ಮಸ್ತ್ ಜೋಕುಲಾಪೇರು. ಒರಿಯರ್ದಂತೂ ಕೆಲಸ ಆದುಪ್ಪುಜಿ. ಏತು ಮಲ್ಲ ಸೈನ್ಯ ಉಂಡು. ಮಾತೆರ್ನಲ ಮೋನೆಲ್ಲ ಶಾಂತಿಧಾಮದ ಕಡೆ ಉಂಡು. ಅವು ಮಸ್ತ್ ದೂರಪ್ಪುನ ಧಾಮವಾದುಂಡು. ಬದರಿನಾಥ ಅಮರನಾಥಗು ಪೋಪುಂದಾನೆ ದೂರತ್ತು. ಅಲ್ಪ ಪೋಪುನಂತೂ ಮಸ್ತ್ ಸಹಜವಾದುಂಡು. ಆಯ್ನೆರ್ದವರ ತೆರಿಪಲೆ ಮೂಲವತನ ಸೂಕ್ಷ್ಮವತನಗು ಪೋಪುನವು ಸಹಜನೋ ಅತ್ತು ಅಮರನಾಥ ಬದರಿನಾಥಗು ಪೋಪುನವು ಸಹಜನೋ. ಸೂಕ್ಷ್ಮವತನ ಮೂಲವತನ ಕೈತಲುಂಡು. ಅಮರನಾಥ ಬದರಿನಾಥ ಕೈತಲಾದುಪುಂಡು. ತೂಯಿರೆಗಂತೂ ಮೂಲವತನ ಸೂಕ್ಷ್ಮವತನ ಮಸ್ತ್ ದೂರ ಉಂಡು. ಅಡಿಗು ಪೋಪು ನೆಟ್ಟು ನಿಧಾನಾದು ಪುಜಿ ಸೆಕೆಂಡುದ ಪಾತೆರಾದುಂಡು. ನಿಕುಲು ಕೇವಲ ಬುದ್ಧಿರ್ದು ನೆನಪು ಮಲ್ಪುಲೆ. ಆ ಶಾರೀರಿಕ ಯಾತ್ರೆನಂತೂ ಓವೇ ಹೊಸ ಪಾತೆರತ್ತು. ಅರ್ಧ ಕಲ್ಪೊರ್ದು ಆ ಯಾತ್ರೆನು ಮಲ್ತೊಂದು ಬೈದರು. ಆಂಡ ಈ ಆತ್ಮಿಕ ಯಾತ್ರೆನು ಒರಿ ಬಾಬನೆ ಬತ್ತದು ಮಲ್ಪವೆರು. ನಿಕುಲು ಮಂದಿರೊಡು ಪೋದು ಈ ದೇವಿ ದೇವತೆಗಳು ಯಾಪ ರಾಜ್ಯ ಮಲ್ತೊಂದಿತ್ತೆರು. ಮೊಕುಲಿನ ಇಂಚಿನ ಪೂಜ್ಯಾದ ಏರು ಮಲ್ತೇರು ಪಂಡು ತೆರಿಪಲೆ. ದೇಪಂಡ ನಿಕ್ಲೆ ಗೊತ್ತುಂಡು ಎಂಕುಲೆ ಪೂಜ್ಯಾದಿತ್ತ ಐದು ಬೊಕ್ಕ ಎಂಕುಲೆ ಪೂಜಾರಿಯಾದುಲ್ಲ. ಐದವರ ಪೂಜಾರಿನ ದರ್ಜೆ ಕಡಿಮೆ ಅಂದತ್ತೆ. ಪೂಜ್ಯರ್ಲ ಶ್ರೇಷ್ಠ ಆದುಲ್ಲೇರು. ಬಾಬಾ ಪೂಜ್ಯ ಆದು ಮಲ್ಪೇರು. ನಿಗುಲು ಪೂಜ್ಯ ದೇವಿ ದೇವತೆ ಆದುಲ್ಲರು. ಐದು ಬೊಕ್ಕ ಪೂಜಾರಿ ಆದುಲ್ಲರು. ಇತ್ತೆ ಪೂಜೆನು ಬುರ್ದು ಕುಡರ್ ಪೂಜ್ಯರಾವಡಾಪುಂಡು.
ಮಾಯದ ಮಸ್ತ್ ವಿಘ್ನೋಲು ಬರ್ಪುಂಡು. ಅಬಳೆಯರ್ನ ಮಿತ್ತು ಅತ್ಯಾಚಾರ ಆಪುಂಡು. ಬೇತೆ ಯಾತ್ರೆಗಳಿಗೂ ಪೋಯರೆ ಮಂದಿರೊಳಗೂ ಬೇತೆ ಸತ್ಸಂಗಳಿಗೂ ಪೋಯರೆ ಏರ್ಲ ತಡೆಪುಜೇರು. ಮುಲ್ಪ ಪೂಜಾರಿ ಹಿಡ್ದು ಪೂಜೆ ಆಪುನೆಟ್ಟು ಮಾಯೆ ಏತೊಂಜಿ ತೊಂದರೆ ಕೊರ್ಪುಂಡು. ಘಳಿಗೆಲ ಬೂರ್ದು ಪೋಪೆರು. ಕಾಮದ ಕಂದಕಡು ಮಸ್ತು ಜನ ಬೂವೇರು. ಬಾಬಾ ತೆರಿಪೇರು ಹಾಲ ಒರ್ಚಿ ಇಂದೆರ್ದು ಸಂಪಾಲನೆ ಮಲ್ಪೊಡು. ಕಾಮ ಚಿತ್ತೆತ ಮಿತ್ತೇರುಣ ವಿಷಯ ಸಾಗರಡು ಮುರ್ಕುನವು ಮಾತೆರ್ದಲ ಕೊಳಕಾದುಂಡು. ಬಾಬಾ ತೆರಿಪೇರು ಜೋಕ್ಲೆ ಕಾಮ ಮಹಾಶತ್ರುವಾದುಂಡು. ಆಯ್ನೆರ್ದವರ ಏಪಲ ಸಹ ವಿಕಾರುಡು ಪೋಪುನ ಸಂಕಲ್ಪನು ಮಲ್ಪೆರಬಲ್ಲಿ ಇಂದೆರ್ದು ಕೊಳಕಾದು ಬಿಡ್ಪಾರು. ಈ ರೀತಿ ತಿರಿವು ನಡ್ಚಿ ಇಡೆಗೆ ಏರು ಮಾತ ಬರ್ಪೇರು. ಆಕಳ ಬುದ್ಧಿ ವಿಷರ್ದು ಮುಕ್ತ ಆದು ಬಿಡ್ಪುಂಡು ಬಂದು. ಕೆಲವರು ಈ ರೀತಿಲ ಉಪ್ಪೇರು. ಪರಸ್ಪರ ತುಯ್ಯೆರಡ ಮನಸ್ಸದೊಳಗೆ ಕೊಳಕಾಯರೆ ಬಿರುಗಾಳಿ ಲಕ್ಕುಂಡು. ಬಾಬಾ ಪನ್ಪೇರು ಏಪಲ ಕೊಳಕಾಯರ ಪೊಚ್ಚಿ ಏರೆಲ್ಲ ಹಿಂಬಾಲಿಸೆರೆ ಬಲ್ಲಿ ಪಂಡ ಏರೆಲ್ಲ ಫಲ ಮಲ್ಪೊಚ್ಚಿ ಏರ್ನ ಪಿರೌಡ್ಲ ಬೂರೊಚ್ಚಿ ಏಪಲ ವಿಕಾರುಡು ಬೂರ್ನ ಪುರುಷಾರ್ಥ ಮಲ್ಪೊಡ್ಚಿ. ಬಾಬಾ ಇಂದೆರ್ದು ಪಾರು ಮಲ್ತೊಂದು ಉಪ್ಪೇರು. ಇಂದು ಬೂರುನ ಬೊಕ್ಕ ಲಕ್ಕುನ ಉಚ್ಚುದ ಬೊಕ್ಕ ಏಣಿದ ಆಟ ನಡತೊಂದುಪ್ಪುಂಡು. ಮಾಯ ಏತೊಂಜಿ ಪಿರುಗಾಲಿನ ಕನಪುಂಡು. ಏತೊಂಜಿ ಎಡ್ಡೆ ಪ್ರಾಮಾಣಿಕ ಆಜ್ಞಾಕಾರಿ ಸೇವಾದಾರಿ ಜೋಕ್ಲಾದುಲ್ಲೇರು. ಅಂಚಿನಕ್ಲೆಗ್ಲ ಸಹ ಮಾಯೆ ಇಂಚಿನ ಪೆಟ್ಟುನು ಕೊಡ್ತುಂಡು. ಆಯ್ನೆರ್ದವರ ಅಕುಲು ಒಂಜೇ ಸಾರಿ ಸಮಾಪ್ತಿಯಾದ ಬುಡಿಯರು ಸೈತು ಪೋಯರು ಪಂಡ ಜ್ಞಾನ ಬುಡಿಯರು. ಇಂದು ಸಹ ಡ್ರಾಮಾ ಮಾಯೆ ಕೊಳಕಾದು ಮಲ್ಪುಂಡು. ಅರ್ಧಕಲ್ಪ ದುಃಖ ಕೊರುಪುನವು ಮಾಯೆಯಾದುಂಡು. ಬಾಬತ್ತು ಮಸ್ತ್ ಸಹಜವಾದ ಈಶ್ವರನೇ ದುಃಖ ಸುಖನು ಕೊರ್ಪೆರು ಪಂದು ದೋಷನು ಪಾಡುವೆರು. ಈಶ್ವರನು ಬಾಬಾ ಪಂದು ತೆರಿವುಜೇರು. ಪರಮಾತ್ಮನು ಎರಗಾಂಡಲ ದುಃಖನು ಎಂಚ ಕೊರ್ಪೆರು. ಪರಮಾತ್ಮ ದುಃಖನು ಕೊರ್ಪುನ ಅಂಡಲ ಓರಿನ ಮನುಷ್ಯರು ಪರಸ್ಪರರಿಗೆ ಮಸ್ತ್ ದುಃಖನೇ ಕೊರ್ಪೆರು. ಬಾಬಾ ತೆರಿಪೇರು ನಿಕುಲಾದೆ ಇಂಚಿನ ಕರ್ಮನು ಮಲ್ಪರು. ಸಂಘ ದೋಷಡ್ಲ ಸಹ ಹಾಳು ಕರ್ಮನು ಮಲ್ತು ಬಿಡ್ತಾರೆ. ಬಾಬನ ಮರೆತು ಬಿಡ್ಪಾರು. ಸಾಧಾರಣವಾದುಲ್ಲರತ್ತೆ ಅದು ಐನೆರ್ದವರ ಜೋಕುಲು ಮರೆತು ಬಿಡ್ಪೇರು. ಬಾಬಂತು ಮಸ್ತ್ ಎಡ್ಡೆ ಶಿಕ್ಷಣನೆ ಕೊರ್ಪೇರು. ಆಂಡ ಅರೇನು ಮರೆತು ಪೋಪೇರು. ಪೂರ್ಣ ಯೋಗ ವಿಜ್ಞಂದೆತ್ತಂಡ ಬಾಬಾ ತೆರಿಪೇರು. ಈ ರೀತಿ ತೆರಿಪೋಡ್ಚಿ ಎಂಗ್ಲು ಭಾಷಣ ಮಲ್ಪನಕ್ಲಾದುಲ್ಲ ಪಂಡು ಓರಿ ಪಂಡಿತನ ಕತೆ ಉಂಡತ್ತೆ. ಆಯನು ಬೇತಕಲಿಗೆ ರಾಮರಾಮ ಪಂದು ಪಂಡೆರ್ಡ ಸುದೇನು ಪಾರು ಮಲ್ತು ಬಿಡ್ಪಾರು ಪಂದು ಪನ್ಪೇರು. ಆಂಡ ನಿಕುಲು ಮಾತ್ರ ಆ ಸುದೆ ಪಾರು ಮಲ್ಪೆರೆ ಸಾಧ್ಯ ಆದಿಜ್ಜಿ. ದೋಣಿನು ಕಂತರಡ ಪಾರು ಮಲ್ಪೋಲಿ ಪಂದು ಪನ್ಪೇರು. ಆಂಡ ಎಂಚಿನೇನು ತಾನೆ ನಿಕುಲು ಪನ್ಪರೋ ಐನು ಅಕುಲು ಮಲ್ಪೆರೆ ಸಾಧ್ಯ ಇಜ್ಜಿ. ಕೇವಲ ಪನ್ಪುನತ್ತ ಅಂಡ ಮಲ್ಪೊಡಾಪುಂಡು. ಪನ್ಪುನವು ಮಲ್ಪುನವು ಉಪ್ಪುನವು ಮಹಾತಲ ಸಮಾನ ಆದುಪ್ಪಡು. ಐನೆಡ್ದವರ ಬಾಬನು ಮರಪೊಡ್ಚಿ ಬಾಬಾ ತಪ್ಪಿಜ್ಜಂದಕ್ಲಾದು ಮಲ್ಪೇರು. ಬಾಬಾ ತೆರಿಪೇರು ಒಂಜಿ ವೇಳೆ ಇಂಚಿನಾಂಡಲ ತಪ್ಪಾಂಡ ಬತ್ತದು ಬಾಬಾ ಏನಡ್ದು ತಪ್ಪಾಂಡು ಕ್ಷಮೆ ಮಲ್ಪುಲೆ ಪಂದು ಕೇಳಲೆ. ಐ ಆಮ್ ಸಾರಿ ತೆರಿಲೆ. ಶಿವ ಬಾಬಾ ತೆರಿಪೇರು ಇದು ನಿಕುಲ್ನ ತಪ್ಪಾದುಂಡು ಪಂದು ಎಡ್ಡ ವಿಷಯ. ಬಾಬಾ ಯಾನು ಕ್ಷಮೆಯಾಚನೆ ಮಲ್ಪೆ ಪಂದು ತಿರಿಪೊಲೆ. ಎಡ್ಡೆಡ್ಡೆ ಜೋಕ್ಲೆಡ್ಲ ಸಹ ಈ ಮಲ್ಲತನ ಪೂಜೆ ಈತ್ ಮಲ್ಲ ತಪ್ಪು ಮಲ್ತೆ ಕ್ಷಮೆ ಅಂಡಲ ಕೇನುಗ ಪಂದು ಅಕ್ಲೆ ನಕುಲು ಮಹಾತೆ ತೆರಿ ನಕುಲು ಪಂದು ತೆರಿವೇರು. ಪಾಪ ಮಲ್ತಿನೇ ಅಂಡ ಕ್ಷಮೆ ಅಂಡಲ ಕೇನ್ಲೆ ನಿಕ್ಲೆ ಬುದ್ಧಿವಂತರೆಂದು ತೆರಿವರು. ಪಾಪ ಮಲ್ಪರ ಪಂಡಿತ್ತನ ಕ್ಷಮೆ ಕೇನೋಡು ಇಜ್ಜಂದಿತ್ತಂಡ ಐತ ಬುದ್ಧಿಯ ಒಂದುಪ್ಪುಂಡು. ಬಾಬನ ಜೊತೆ ಬುದ್ಧಿಯೋಗ ಮಸ್ತ್ ಎಡ್ಡೆಪ್ಪುಡು. ಭಲೆ ಮಸ್ತ್ ಎಡ್ಡೆಡ್ಡೆ ಭಾಷಣನು ಮಲ್ಪಿರ ಅಂಡ ನಲ್ಲ ಏರ್ಲ ಸಂಪೂರ್ಣ ಅರ್ದಿಜ್ಜೇರು. ಅಂತ್ಯ ಮುಟ್ಟಲ ಬೂರೊಂದು ಲಕ್ಕೊಂದುಪ್ಪೇರು. ಬಾಬಾ ಎಂಕ್ಲೆಡ್ದು ಈ ತಪ್ಪಾಂಡು ಈರು ಕ್ಷಮ ಮಲ್ಪುಲೆ. ದಯಸಾಗರ ಬಾಬನೇ ಕ್ಷಮೆ ಮಲ್ಪುಲೆ ಪಂದು ಪನ್ಪೇರು. ಭಕ್ತಿ ಮಾರ್ಗೋಡು ಇಡೀ ದಿನ ಕ್ಷಮ ಮಲ್ಪುಲೆ ಪಣದುಪ್ಪೇರು. ಕ್ಷಮೆ ಮಲ್ಪುಲೆ ಧರ್ಮರಾಜನ ಮುಖಾಂತರ ಶಿಕ್ಷೆಯನ್ನು ಕೊರೊಚ್ಚಿ ಪಂದು ಬಾಬಾಗು ಪನ್ಪೇರು. ಆಯ್ನೆಡ್ದವರ ಮಸ್ತ್ ಎಚ್ಚರಿಕೆ ಡುಪ್ಪೊಡು. ಎಂಕ್ಲು 14 ಕಲಾ ಸಂಪೂರ್ಣ ಅದು ಬುಡ್ತಾ ಪಂಡದು ತೆರಿವು ನೊಡ್ಚಿ ಮುಲ್ಪ ಮಸ್ತ್ ಜೋಕ್ಲು ಬರಪೇರು. ಬಾಬಾ ಅಶುದ್ಧ ಸ್ವಪ್ನಲು ಮಸ್ತ್ ಬರ್ಪುಂಡು. ಬಾಬನ ನೆನಪೆ ಉಂತುಜಿ ತಾನೇ ಬುದ್ಧಿವಂತೆ ಬಂದು ತೆರಿಯರಬಲ್ಲಿ ಅಂತ್ಯೋಡು 14 ಕಲಾ ಸಂಪೂರ್ಣ ರಾಪರು. ಇತ್ತೆಂತು ಗ್ರಹಣ ಪತದುಂಡು ನಿಕುಲ ಅಂಚಿನ ಅವಸ್ಥೆ ಬರೋಡಾಪುಂಡು. ಮುಲ್ಪ ಕುಳುದು ಕುಲ್ದಿತ್ತಿಲಕನೆ ರಾವುಂದುಪ್ಪರು. ಆತ್ಮಗು ಸೆಲೆತಾಪುಂಡು. ದೇಪಂಡ ಕಲ್ಪೊಡ್ದು ಸುಸ್ತಾಪುನ ಕಾರಣ ಬೇಗ ಪಿದರ್ದು ಪೋಡು ಪಂದು ಆತುರಾದುಪ್ಪುಂಡು. ಅಂಡ ಐಕ್ಕು ಯೋಗ್ಯರ್ಲ ಆವಡಪ್ತೆ. ಕೆಲವರಂತೂ ಮುಲ್ಪನೆ ಸುತ್ತುನ ತಿರುಗುನ ಆಭರಣನು ಧರಿಸವನಂಚನ ಖುಷಿ ಅದು ಬಿಡ್ಪೇರು. ಐದು ಬೊಕ್ಕ ದುಃಖಿ ಅನಗ ಬಾಬನು ದಯಗಾಂಡಲ ಬುಡಿಯನೋ ಪಂದು ಪನ್ಪೇರು. ಎಡ್ಡ ವಿಷಯ ಕೂಡ ಸಾಹಸ ತೊಜ್ಪದು ಕಲ್ಪುಲೆ.
ಅಪಕಾರ ಮಲ್ಪನಕಲಿಗಳ ಸಹ ಉಪಕಾರ ಮಲ್ಪೊಡು ಅಂಡ ಬದಲಿಗೆ ನಲ್ಲ ಅಕಲ್ನ ತಲೆ ಹಾಳು ಮಲ್ತದು ಬುಡ್ಪುನತ್ತು. ಮಾಯೆ ಬುರುಪೌಂಡು ಬಾಬಾ ಲಕ್ಕವಿರು ಗುರಿ ಉನ್ನತವಾದುಂಡು. ಬೊಕ ಇಂದು ಮಹಾತಲ ಬುದ್ಧಿಯೋಗ ಯಾತ್ರೆಯಾದುಂಡು. ಪುರುಷಾರ್ಥಡು ಸಮಯ ಪತ್ತುಂಡು. ಲಕ್ಷ್ಯ ಅಂತೂ ಮಸ್ತು ಸಹಜವಾದುಂಡು. ಒಂಜಿ ಸೆಕೆಂಡ್ ನಿಕುಲು ಜೀವನ್ಮುಕ್ತಿದ ಅಧಿಕಾರಿ ಅದು ಬಿಡ್ಪಾರು. ಒಂಜಿ ಸರಿ ಬಾಬಾ ಪಂದು ಪನ್ಪರು ಕೂಡ ದಯಗ ಮರಪರು. ಬಾಬರ್ದು ಸ್ವರ್ಗದ ಆಸ್ತಿನ ಪಡೆಪ ಪನ್ಪುನ ನಿಶ್ಚಯ ಉಂಡು. ಐದು ಬೊಕ್ಕ ದಯಗ ಬೂರುವರು ನೆನಪು ಮಲ್ಪುಲೆ ದಯಗ ಸಂಭಾಲನೆ ಮಲ್ಪುಜರು. ಎಡ್ಡೆಡ್ಡೆ ಜೋಕುಲ ಮರತು ಹೋಬೇರು ಕೂಡ ನಲ್ಲ ಸೇವಾ ಭಂಗವಾಪುಂಡು. ಸೇವೆ ಗುಪ್ತವಾದುಂಡು ಬೊಕ್ಕ ಸೇವಾ ಭಂಗಲ ಗುಪ್ತವಾದುಂಡು. ಪ್ರಪಂಚಕ್ಕೂ ದಾದ ಗೊತ್ತು ಏರ್ ಮಾತಾಂಡಲ ಒವ್ವೇ ಭೂತ ಪ್ರವೇಶಾಪುಂಡು ಅತ್ತನ ಅಶುದ್ಧ ಆತ್ಮದ ಪ್ರವೇಶಾಪುಂಡು ಪಂಡೆರಡ ಅವು ಸಹ ನಷ್ಟ ಮಲ್ತು ಬಿಡ್ಪುಂಡು. ಮಾಯಾವಿ ಆತ್ಮ ಪ್ರವೇಶ ಮಲ್ತು ಬಿಡ್ಪುಂಡು. ಭಲೆ ಜ್ಞಾನ ಉಂಡು ಅಂಡ ಏರ್ಲ ಪರಿಪೂರ್ಣ ಆತಿಚ್ಚಿರು. ಒಂಜತ್ತು ಒಂಜಿ ಕೊರತೆಪ್ಪುಂಡು ಆಯ್ನಿರ್ದವರ ಪೋಡಿಗೆಪ್ಪೊಡು ಎಂಕುಲು ಬಾಬನ ಶ್ರೀಮತದ ಅನುಸಾರ ನಡಪೋಡು. ಒಂಜಿ ವೇಳೆ ಶ್ರೀಮತದ ಲೆಕ್ಕ ನಡಪಂದೆ ಒವ್ವೇ ಭ್ರಷ್ಟ ಕರ್ಮನು ಮಲ್ತರಡ ಪದವಿಲ ಭ್ರಷ್ಟ ಆದ ಬಿಡ್ಪುಂಡು. ಮಸ್ತ್ ಶಿಕ್ಷೆಯನ್ನು ಅನುಭವಿಸುವರು. ಕರ್ಮದ ಫಲನು ಮುಲ್ಪಲ ಸಹ ಕಠಿಣವಾದ ಭೋಗಿಸೋಡಾಪುನು. ಆಯ್ನಿರ್ದವರ ಕರ್ಮಾತೀತ ಅವಸ್ಥೆದ ಪುರುಷಾರ್ಥ ಮಲ್ಪೊಡಾಪುನು. ಬಾಬನ ಜೊತೆ ಮಸ್ತ್ ಸತ್ಯವಾದ ಪೋಡು. ಮಾತನ್ನಲವ ಶಿವ ಬಾಬನೊಟ್ಟಿಗೆ ಸಂಬಂಧ ಉಂಡು. ಮಾತಾ ಸೇವಾ ಕೇಂದ್ರಗಳು ಶಿವ ಬಾಬನಾದುಂಡು. ನಿಕಲ್ನ ಸೇವಾ ಕೇಂದ್ರ ಓಲುಂಡ ಒಲ್ಪೊಡ್ದು ಬತ್ತಂಡು. ನಿಕುಲು ಶಿವಬಾಬನ ಅಕುಲಾದುಲ್ಲರು. ವಿಶ್ವವಿದ್ಯಾಲಯ ಈಶ್ವರ್ಯ ವಿಶ್ವವಿದ್ಯಾಲಯವಾದುಂಡು. ಈ ಸೇವಾ ಕೇಂದ್ರಲ ಎನ್ನ ಆದುಂಡು ಪನ್ಪನ ವಿಚಾರ ಬತ್ತನು ಬಂದಿತ್ತಂಡ ಸೈತರು ಪಂದರ್ಥ. ಇಂಚ ಎನ್ನವು ಪಂದು ಪಣೊಂದು ಮಸ್ತ್ ಜನ ಬೂರ್ದು ಹೋಪೇರು. ಮಾತಲ ಶಿವಬಾಬನಾದುಂಡು. ಬಾಬಾ ಈ ಶರೀರ ಮನಸ್ಸು ಧನ ಮಾತಲ ಇರ್ನಾದುಂಡು ಪಂದು ಪನ್ಪರು. ಸ್ವರ್ಗದ ಇಡೀ ರಾಜ್ಯ ಭಾಗ್ಯ ನಿಕಲ್ನ ಪಂದು ಬಾಬಲ ಸಹ ಪನ್ಪೇರು. ಪ್ರತಿಯಾದು ಏತೊಂಜಿ ತಿಕ್ಕೊನು ನಿಕುಲ್ ದಾದ ಕೊರ್ಪರು. ಸಯ್ಯರೆಗು ಸುರುಕೆ ಸ್ಮಶಾನದ ಕಾವಲುಗಾರರಿಗೆ ಕೊರ್ಪರತ್ತೆ. ಜೀವನೊಡಿತ್ತಿ ಲೆಕ್ಕನೆ ದಾನ ಮಲ್ಪೇರು. ಮೊಕಲು ನನ್ನ ಒರಿಯುಜೇರು ಅಂತಿಮ ಸ್ಥಿತಿ ಪಂದು ತೆರಿಯುಂಡು. ಅಪಗ ದಾನ ಪುಣ್ಯ ಮಲ್ಪೇರು. ಬಾಬಾ ಸಹ ತೆರಿಪೇರು. ಜೋಕುಲೆ ಜೀವನೊಡಿತ್ತಿ ಲೆಕ್ಕನೆ ಮಲ್ತು ಬುಡ್ಲೆ. ಇನ್ನು ಅದು ಪರತ್ತು ಶರೀರವಾದುಂಡು. ನಿಕಲ ಆತ್ಮಲು ಎನ್ನ ಕುಲಾದುಲ್ಲರು. ಈ ಶರೀರದ ಪಾತ್ರನ ಅಭಿನಯ ಮಲ್ತೊಂದು ಪರತಾದು ಬಿಡ್ತುಂಡು. ಇತ್ತೆ ಕೂಡ ಎನ್ನ ಕುಲಾದು ಅಪಗ ನಿಕಲ್ನ ಆತ್ಮ ಬೊಕ್ಕ ಶರೀರ ರಡ್ಡು ಶುದ್ಧವಾದ ಪೋಂಡು. ರಡ್ಡು ಒಟ್ಟಿಗೆ ಸ್ವಚ್ಛವಾದ ಪೋಪುಂಡು. ಆತ್ಮಲ ಅಪವಿತ್ರ ಆದುಂಡು. ಆಯ್ನು ಶುದ್ಧ ಮಲ್ತೊನೊಡಾಪುನು. ಆಯ್ನಿರ್ದವರ ಎನ್ನ ಜೊತೆ ಯೋಗನು ಜೋಡಿಸವನರ್ದವರನೇ ಶುದ್ಧವಾಪಾರು. ಯೋಗ ಮಲ್ತರ್ಡ ಏರುಣ ಕಲೆಯದು ಬುಡ್ಪಾರು. ಯೋಗ ಇಜ್ಜಂದೆತ್ತಂಡ ಬೂರುಣ ಕಲೆಯದು ಪೋಪುಂಡು. ಸೇವೆದ ಆಸಕ್ತಿಲ ಬೋಡು ಸೇವೆಗೆ ಪೋಪುನನೇ ಪಂದು ಕೇನೋಡುಂದಿಜ್ಜಿ. ಮೊಕ್ಲಿಗೆ ಆಸಕ್ತಿ ಇಜ್ಜಿ ಪಂದು ಬಾಬಾ ತೆರುವೇರು. ಮನಸ್ಸ ವಾಚ ಕರ್ಮನ ಸೇವೆದ ಆಸಕ್ತಿ ಬೋಡು. ಮನಸ್ಸು ಇಜ್ಜೆ ಪಂದಿತ್ತಂಡ ವಾಚ ಅತ್ತಂಡ ಕರ್ಮನ ಒಂಜತ್ತು ಒಂಜಿ ಸೇವೆಡು ಉಪಯೋಗ ಮಲ್ಪುನಗ ಐಕು ಪ್ರತಿಯಾದ ತಿಕ್ಕುಂಡು. ಏರು ಅಕುಲೆ ಮಲ್ಪಿರೋ ಅಕುಲೆ ದೇವತೆ ಪಂಡದು ಮಲ್ತೆರಡ ಮನುಷ್ಯರು ಕೇಂಡುಲ ಮಲ್ಪಂದೆತ್ತೆರಡ ಒವ್ವೇ ಕೆಲಸಗೂ ಇಜ್ಜಿ. ಏತು ಸೇವೆ ಮಲ್ಪರೋ ಆತು ಫಲ ತಿಕ್ಕುಂಡು. ಶಿವಬಾಬಾ ಕೇನ್ವೇರು ಜೋಕುಲೆ ಎಂಕ್ ಕೈಯುಂಡೆ ಪಂಡು. ಈ ಶರೀರಡು ಶಿವಬಾಬಾ ಕುಲ್ದೆರತ್ತೆ ಪತ್ರ ಬರೆಪರತ್ತೆ. ನಂದಿದ ಮಿತ್ತೆ ಇಡೀ ದಿನ ಸವಾರಿ ಮಲ್ಪಿರ್ತಾನೆ. ನಂದಿ ಏಪ ಸುಸ್ತಾದು ಬಿಡ್ಪುಂಡು. ಅಪ್ಪಗ ಆಯ್ತ ಕಣ್ಲೆಡು ನೀರು ಬತ್ತದು ಬಿಡ್ಪುಂಡು. ಅಂಡ ಮೂಲಂತೂ ಕಣ್ಣೀರು ಬರ್ಪುನ ಪಾತೆರೆಜ್ಜಿ ಬೇರಂತೂ ಸೇವೆ ಮಲ್ಪಡೆಯಪುಂಡು. ಜೋಕ್ಲೆಗೆ ಏನನ್ನು ಒರಿಯನ್ನ ನೆನಪು ಮಲ್ಪಲೆ ಪಂದು ಬಾಬಾ ತೆರಿಪೇರು. ಇನ್ನೇನು ಶಿವಬಾಬಾ ತೆರಿಪೇರು. ಬೇರ್ನ ಆತ್ಮಲಾಕೇನುಂಡು. ಇನ್ನುವಂತೂ ಮಸ್ತ್ ಸಹಜವಾದುಂಡು. ಬೇಹದ್ದದ ಬಾಬಾ ಸ್ವರ್ಗದ ರಚಯಿತಾದುಲ್ಲೇರು. ಬಾಬಾ ಸ್ವರ್ಗದ ಸ್ಥಾಪನೆ ನರಕದ ವಿನಾಶ ಮಲ್ಪೆರ ಬರ್ಪೇರು. ಮಹಾಭಾರತ ಲಡೈಲ ಎದುರುಡು ಉಂತುದುಂಡು. ಯಾದವರು ಕೌರವರು ಪಾಂಡವರು ಉಲ್ಲೇರು. ನಿಕ್ಲೆ ಗೊತ್ತುಂಡು ಇತ್ತೆ ಗೊಬ್ಬುಲ ಪೂರ್ಣಾಂಡು ಬಾಬಾ ಲೆತುಂದು ಪಯರ ಬೈದೇರು. ತರತಮಿತ್ತು ವಿಕರ್ಮದ ಪುದೆ ಮಸ್ತು ಉಂಡು. ನೆನಪು ಮಲ್ತಿಜರ ಪಂಡಿತನ ಮಹಾರಾಣಿ ಮಹಾರಾಜರೇ ಸಾಧ್ಯಜ್ಜಿ. ಇದು ರಾಜಯೋಗವಾದುಂಡೆ ಹೊರತು ಪ್ರಜೆಯೋಗ ಅತ್ತು. ಪೂರ್ಣ ಯೋಗ ಇಜ್ಜಂದೆತ್ತನ ಪ್ರಜೆಕ್ಲಾದು ಬಿಡ್ಪೇರು. ಬಾಬಾ ಎಂಕುಲು ಪೂರ್ಣ ಆಸ್ತಿನ ಪಡೆಪ ಪಂಡು ಪನ್ಪೇರು. ಐದವರ ಸೇವೆದ ಆಸಕ್ತಿ ಪೊಡು ಬರೆದು ಕೇನೊಲಿಯಾದುಂಡು. ಒಂಜು ವೇಳೆ ಈ ಸಮಯಡು ಶರೀರನು ಬುಡ್ದು ಪೊಯರು ಪಂಡಿತನ ಇಂಚಿನಾಪುನು ಪಂಡು ಪರಿಪೂರ್ಣ ಅಂತೂ ಅಂತ್ಯುಡಿ ಆಪರು. ಇತ್ತೆ ನಿಕುಲು ನಲ್ಲ ಅಪೂರ್ಣ ಆದುಲ್ಲರು. ತಮ್ಮ ಅವಸ್ಥೆಯನ್ನು ಪರಿಶೀಲನೆ ಮಲ್ತೊನೊಡು. ಎಂಕುಲು ಏತು ಬಾಬನ ಸೇವೆಯನ್ನು ಮಲ್ತೊಂದುಲ್ಲ. ಏತು ಆಜ್ಞಾಕಾರಿಲು ಏತು ಪ್ರಾಮಾಣಿಕ ಆದುಲ್ಲ. ಸೇವೆಗಾದ ಏತು ಚಡಪಡಿಸವುದಿಲ್ಲ. ಎರೆಗಾಂಡಲ ಎಂಚ ಜೀವದಾನ ಮಲ್ಪನವು. ಪಾಪ ಮಸ್ತ್ ದುಃಖಿಯಾದುಲ್ಲೇರು ಪಂದು ಮೊಕಲು ಒರಿಯೆ ಸದ್ಗುರು ಆದುಲ್ಲೇರು ಬೇರು. ಶಾಂತಿಧಾಮ ಸುಖಧಾಮಡು ಲೆತೊಂದು ಪಯರ ಬೈದೇರು.
ಆ ಗುರುಕುಲು ಅಕ್ಲೇನು ಜಗತ್ಪಿತ ಜಗತ್ ಶಿಕ್ಷಕರು ಪಂದು ಲೆತೊಂಡ್ರೆ ಸಾಧ್ಯ ಇಜ್ಜಿ. ಕೇವಲ ಜಗದ್ಗುರು ಪಂದು ಲೆತೊನುವೆರು ಮೊಕುಲಂತು ಜಗತ್ತದ ಬೇರಂತು ಜಗತ್ತದ ಅಪ್ಪ ಶಿಕ್ಷಕ ಗುರು ಒರಿಯಾದುಲ್ಲೇರು. ಬಾಬಾ ಬೈದೇರು ಪಂದ ನಿಕ್ಲೆ ಗೊತ್ತುಂಡು ಐದವರ ಬಾಬರ್ದು ಪೂರ್ಣ ಆಸ್ತಿನ ಪಡೆಯಲೆ. ದೇಹಾಭಿಮಾನನು ಎಡ್ಡೆತ್ತು ದೇಹಿ ಅಭಿಮಾನಿಯಾದ ಬಾಬನು ನೆನಪು ಮಲ್ಪಲೆ ಅಪಗ ನಿಖಲ ಶರೀರ ನಿರೋಗಿಯಾದ ಬಿಡ್ಕೊಂಡು. ಸತ್ಯಯುಗಟ್ಟಂತೂ ಪವಿತ್ರತೆ ಸುಖ ಶಾಂತಿ ಸಂಪತ್ತಿತ್ತುಂಡು ಅಪಾರ ಸಂಪತ್ತು ಒಪ್ಪುಂಡು. ಮೂಲಂತೂ ತುಲೆ ಬಂಜಿಗಾದುಲ ಎತ್ತೊಂಜಿ ಪೆಟ್ಟಿಲಡೆಯ ಒಂದುಂಡು ಎಡ್ಡ ವಿಷಯ. ಮಧುರಾತಿ ಮಧುರ ಕಳೆದು ಹೋದು ತಿರುಗಿದು ತಿಕ್ಕಿನಂಚಿನ ಜೋಕುಲ ಪ್ರತಿ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮೀಯ ಜೋಕುಲಿಗೆ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಗ ಆತ್ಮೀಯ ಜೋಕುಲಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಆತ್ಮಿಕ ಮಾರ್ಗದರ್ಶಕ ಅದು ಸತ್ಯಯಾತ್ರೆ ಮಲ್ಪೋಡು ఒక ಮಲ್ಪೋಡಾಪುಂಡು. ಬುದ್ಧಿ ಯೋಗನು ಮಸ್ತ್ ಸಂಭಾಲನೆ ಮಲ್ಪೋಡಾಪುಂಡು. ತಮ್ಮ ಮಿತ್ತು ಮಸ್ತ್ ಎಚ್ಚರಿಕೆಯಿಂದ ಓಡಾಪುನು. ರಡ್ಡು ಬಾಬನ ಜೊತೆ ಸತ್ಯವಾದ ಉಪ್ಪೋಡಾಪುಂಡು. ಕರ್ಮಾತೀತಾಪನ ಪುರುಷಾರ್ಥ ಮಲ್ಪೋಡಾಪುನು. ಜೀವನುಡಿತ್ತಿಲಕನೇ ಮಾತೆಲ್ನ ಬಾಬಗ ಅರ್ಪಣೆ ಮಲ್ತದು ಸಫಲ ಮಲ್ತೊನಡಾಪುನು. ವರದಾನ ತಮ್ಮ ಚರಣೆ ಬಕ ಚಹರದ ಮೂಲಕ ಸೇವೆ ಮಲ್ಪನಂಚಿನ ನಿರಂತರ ಯೋಗಿ ನಿರಂತರ ಸೇವಾಧಾರಿ ಭಾವ. ಸದಾ ಈ ಸ್ಮೃತಿ ಟುಪ್ಪುಲೆ ಬಾಬನ ತೆರಿಯುನ ಬಕ್ಕ ಪಡೆಪುನ ಕುಲು ಕೂಟಿಡು ಕೆಲವೇರು ಎಂಕುಲು ಆತ್ಮಾದುಲ್ಲ ಇಂದು ಈ ಖುಷಿ ಟುಪ್ಪರು ಪಂದಿತ್ತಂಡ ತಮ್ಮ ಈ ಚಹರೆ ನಡತೊಂದು ತಿರುಗಾಡೊಂದಿತ್ತಂಡಲ ಸೇವಾ ಕೇಂದ್ರವಾದ ಬಿಡ್ಕೊಂಡು ತಮ್ಮ ಹರ್ಷಿತ ಚಹರೆಡ್ದು ಬಾಬನ ಪರಿಚಯ ತಿಕ್ಕೊಂದುಪ್ಪುಂಡು. ಬಾಪ್ತಾದ ಪ್ರತಿಯೊಂಜಿ ಜೋಕ್ಲೆಲ್ಲ ಇಂದೆಕ್ಕು ಯೋಗ್ಯರು ಬಂದು ತೆರಿವೆರು. ಐದವರ ನಡತೊಂದು ತಿರುಗೊಂದು ತಿನ್ನೊಂದು ಪರೊಂದು ತಮ್ಮ ಚಲನೆ ಬಕ ಚಹರದ ಮೂಲಕ ಬಾಬನ ಪರಿಚಯ ಕೊರ್ಪುನ ಸೇವೆನ ಮಲ್ಪುನಿರ್ದವರ ಸಹಜವಾದೇ ನಿರಂತರ ಯೋಗಿ ನಿರಂತರ ಸೇವಾಧಾರಿಯಾದ ಬಿಡ್ಪಾರು. ಸ್ಲೋಗನ್ ಏರು ಅಂಗದನ ಸಮಾನ ಸದಾ ಅಚಲ ಅಡೋಲ ಏಕರಸವಾದ ಉಪ್ಪಿರಕ್ಲಿಗ್ ಮಾಯ ಶತ್ರು ಗದ್ದೆ ಇರಲ ಸಾಧ್ಯ ಅದು ಪೂಜೆ. ಅಚ್ಚ ಓಂ ಶಾಂತಿ.